ಅರಸ ದೇವನ ಭಾಗಿರಥಿ ಸಹ ತೀರ್ಥಯಾತ್ರೆಯ ಮುಗಿಸಿ ಬರುತ್ತಲೇ ಪುರದ ಮಗನ ದೇವಗೆ ರಘುತ ಹೊರಡಲಾಗ ದೇವನ. ರಾಣಿ ಭಾಗೀರಥಿ, ದೇವರ ಸೇವೆ ಮಲ್ಪರ ಬಡದು ನಮ್ಮ ಊರ್ನು ಬುಡ್ದು ಎತ್ತೋ ಸಮಯ ಕರಿದು ಪೋಯ್ಯ. ಅಂಚನ ಪರ ಊರಿಗೆ ಪೋಯ ಇತ್ತಿನ ದೇವಸ್ಥಾನಕ್ಕೆ ಪೂರ ಪೋದು ತೀರ್ಥಕ್ಷೇತ್ರ ಮಾತ ಪೋದು ದೇವರನ್ನ ದರ್ಶನ ಮಾಡ್ತದೆ. ಮಾತ ದೇವಸ್ಥಾನದ ಪ್ರಸಾದ ನಮ್ಮ ಹತ್ತ ಬರ್ತದೆ. ಸುರುಕೆ ಪಂತೆ. ಅತ್ತ. ಪೋದುದಾಲ ಪ್ರಯೋಜನ ಇಜ್ಜಿ. ಪೊಕ್ಕಡ ದಾಯ ಪೋಪುನಿ. ನಮ್ಮ ಮಲ್ಪುನ ಪ್ರಯತ್ನ ಮಲ್ಪೋಡ ಬೊಡ್ಚ. ಸಮಾಧಾನಗು. ಬಕ್ಕ ದೇವರಿಗೆ ಉಣ್ಣವು. ಆತೆ. ಆ ನಮ್ಮ ಪೋನಗನೆ ನಮ್ಮ ಮುಲ್ಕಿ ಸೀಮೆದ ದೇವಸ್ಥಾನಕ್ಕೆ ಪೋಯಿನಿ. ಅಂದು. ಪಿರ ನಮ್ಮ ಎತ್ತರ ಒಡಗಿ ಮೂಲ್ಕಿ ಸೀಮೆದ ಒಂದು ಗಡಿ ಪ್ರದೇಶ. ದುರ್ಗಾ. ನನ ಇಪ್ಪುನಿ ನಮ್ಮ ಊರಿಗೆ ಹೋಯಾರ, ಅರಮನೆಗೆ ಹೋಯಾರ. ವೆಂಕಟರಮಣ ದೇವಸ್ಥಾನ ಪೋಯ. ಅವಳ ಬೋಡು. ಹೋದಾ. ಊರ ಬೋದ. ಒಂಜಿ ಮಾತ್ರ. ಹಂಗಂದು. ಬಪ್ಪನಾಡು. ಅಂಚ ನಮ್ಮ ಪೋಪುನೆ ಅಂದು. ನಮ್ಮ ಪಾತ್ರ ಇತ್ತಿನ ಮುಣ್ಣು ಹೊತ್ತು ಮೀರುಜ. ಆಯ್ನಾತು ಬೇಗ ಅರಮನೆಗೆ ಈ ಪ್ರಸಾದ ನಮ್ಮ ಎತ್ತವಡ. ಮಾತಲ್ಲ ಒಟ್ಟು ಆತಂಡ. ಅಂದು. ನನ್ನ ಒಂಜಿ ಮಾತ್ರ ಪ್ರಸಾದ. ಹೋವು. ಅವೇ ಬಪ್ಪನಾಡ್ದ. ದೇವರೇ ಕೈ ಮುಗಿತೀನಿ. ಪ್ರಸಾದ ಬನ್ನಿ. ಊರ್ದಕ್ಲೆ ಬಟ್ಟು ನಾವು. ಅಂದು. ನಂಕ್ ಬೋಡಾದ. ಊರ್ದಕ್ಲೆ ಎಡ್ಡೆಪ್ಪಗೆ ಬೋಡ. ಎಡ್ಡೆ ನಮ್ಮ ಎಡ್ಡೆ ಎತ್ತಿನ ಕಡೆ ಅತ್ತ. ಪತ್ತಿನಕುಲೆ ಕೇಜರ. ಓಡೆ ಪಾಯರ್. ಅಂದು. ಅಟ್ಟ ಪ್ರಸಾದ ಇಂಚಿನ. ಓಡುಂಡು. ಐನು ಕೊರ್ಲೆ. ಊರದ ಊರಿಗೆ ಫೋನ್ ನನ್ನ ಪ್ರಸಾದ ಮುಖ್ಯ ಮಾತಾಡೋ ಬರೋದು. ಅಣ್ಣ. ಇದು ನನ್ನ ಹೋತರ ಜನ ಸಾಕ್ಷಿ. ಅಣ್ಣ. ಬಲ ಹೋಯ್. ಬರುತ್ತಲೇ ಎದುರಿಗೆ ವೃತ್ತನು ಓರ್ವನು ಎರಗುತ್ತ ಬೇಡಿದ ವಿನಯದಲ್ಲಿ, ಅರಸರಿ ಹಸಿವನು ಸಹಿಸೆನು, ನೀಡಿರಿ ಕರುಣವ ತೋರಿ ಅನ್ನವನು. ಬರುತ್ತಲೇ ಎದುರಿಗೆ ವೃತ್ತನು ಓರ್ವನು ಎರಗುತ್ತ ಬೇಡಿದ ವಿನಯದಲ್ಲಿ ವೃದ್ಧನು. ಓ ಪುಣ್ಯಾತ್ಮ ದೇವರೇ ದೇವರೇ. ಗೊತ್ತಾಂಡ ಅರಸುಲು. ಅಲ್ಲ, ಎನ್ನ ಅರಸುನು ಬನ್ನಿ. ಅಂದು. ಯಾನು ತೂತುಜಿ. ಅತ್ತ ತೂಯರ್ ಎಂಚಾಪ. ನಮ್ಮ ಊರುಡು ಏತ್ ಜನ ಕುಳಿತೀರಿ? ಇಪ್ಪೆರೆ ಉಳ್ಳೇರು. ಉಳ್ಳೇರು. ಈ ಊರ್ದಾಗ ಮಾತ್ರ ಗುರ್ತಾನ. ಉಂಡು ಉಂಡು. ಈ ನರಮನೆ ನಾವು ತೂತಾನ. ಇದೇ ಮುಟ್ಟ ಯಾನ್ನ ತೂತಿಜಿ. ಯಾನ್ ತೂತುಜಿ ಪುಣ್ಯಾತ್ಮ. ಏರ್ನು ಗೊತ್ತಾಯಿಜಿ, ಉದರೆಂಚನ್ಲ ಗೊತ್ತಾಯಿಜಿ, ದೂರ ಪೋಪುನಂದಲ ಗೊತ್ತಾಯಿಜಿ. ಪೋಪುನ ಸಾದಿರ ಅಡ್ಡ ಉಂಟೊಂದು ಏನಾನೇ ತೂವೊಂದುಲ್ಲ. ಏರ್ ಜನ ಇರ್ರಿ. ಅರಸಲೆ. ಓ. ಏನಾನು ತೂಯಿನಾಕ್ಲು ಮಾತೆರ್ಲ ಅಜ್ಜೇರು ಎಂದು ಮನ್ಪೇರು. ಅವು ಸುಳ್ಳು, ಅವು ಸುಳ್ಳು ಆಗ್ತದೆ. ಪ್ರಾಯಡ್ ಅಜ್ಜೇರು. ಏರ್ಲ ಪಣ್ಣೋಡ್ಲೆ ಮಂಟ ಪ್ರಾಯ ಅಂಚವಳು ಪ್ರಾಯದಾಗಲ ಅಜ್ಜರ್ನೆ ಮಲ್ಪುನಿ ಯಾವ. ಊರುಂದು ಒವ್ವೊಂದು ಇಜ್ಜಿ. ಆ? ಪೋಯಿನವೇ ಊರು. ಅಪ್ಪ ನಾವು ನಿಘಂಟು ಅನ್ಪ ನಾವು. ಇಜ್ಜಿ. ಓಲ ಇಜ್ಜಿ. ಆಂಡ ಈ ಪೊರ್ತುಗಾನ ಬಡ ಒಂದುಂಡು. ಅಂಚಾದ್ ಏರಾಂಡಲ ಕೊರ್ಪೇರ ಅಂದ್ ಪನ್ಪುನ ತುಂಬು ಪೋಪುನೆ. ಇಂದೇ. ಓ. ಏತ್ ಬಡವಾತಂಡ ದಾನ್ನ. ಪನ್ಪುನ ಕೇಳಲ್ಲ. ಕೈಕರ ನಡುಗೊಂದುಂಡು. ಅಂತಪ್ಪ ಪಾಪ. ಇಂದು ಬಂಜಾರ ವನಸು ಕೊರಳಿ ಪಣ್ಣಾಗ. ಅರೆ ನಾ ಆದಿರ್ತದ ನಮ್ಮ ಇಲ್ಲಡಲಿ ತಂದು ಪೋಯ. ಅದಿರ್ತ ಸುಮಾರು ದೂರ ಇರ್ತನಲ್ಲ ಪೋಯರೆ. ಇನ್ನೂರ ಆಪುನ ಪೋಪುನವ. ಅಡಗಿ ಕಾರಣ. ಬರ್ಪು ಲೆಕ್ಕ ಇಜ್ಜಿ ಪುಣ್ಯಾತ್ಮ. ಇತ್ತೆ ಎಂಕ್ಲು ಅರ್ಧ ಸಾಧನೆ ಉಳ್ಳ ಎಂಕ್ಲು ಬೇತೆ ಊರಿಗೆ ದೇವಸ್ಥಾನಕ್ಕೆ ಮಾತ್ರ ಪೋದು ಬತ್ತು. ಅಂಚ ಅರಮನೆಗೆ ನಡ ಪೋಯರೆ ಸುಮಾರು ದೂರ ಉಂಡು. ಇತ್ತೆ ತಿನ್ನಿರ ದಾಲ ಕೊರ್ಲ ತಿನ್ನೋಳಿ ಅದ. ತಿನಿಯರಿಂದ ಬಂದಾಗ ಸೊತ್ತುಂಡು ನಮ್ಮಡ. ಎಂಚಿನ ಉಂಡು ಅರಮನೆ ಮಾತ್ರ ಒಂದು ಈತು ನುಪ್ಪು ಮಾತು ಒಳ್ಳೆ ಎಂಚಿನ ಉಂಡು ನಮ್ಮಡ. ಪಾಪ. ಗಂಧನ ಹಾಕುನ. ಅಂಚತ್ತಿ. ದೇವಸ್ಥಾನದ. ಇಂದೆ ಪರ್ದ ದೇವಸ್ಥಾನ. ಒಂದಿಯ. ಏತುಂಡು. ಅವು ಸುಮಾರು ಉಂಡು. ಪೊರಾತ್ತ ಮಟ್ಟಕ್ಕಿಂದು ಯಾವುಜ. ಯಾವ ಅಂಜಿ ರಡ್ಡು ಮೂಜಿ ಪರ್ದು ತಿನ್ಪು ಅಂತ ನೀರು ಬರ್ಪುನಿ. ಆಯ್ತು. ಬರ್ತ ಬಂದು ಉಂಟು. ಅಂಚ ನೀರು ಕೊರಲಿಯಾ. ನೀರು. ನೀರು ಕೊಡು. ಉಚ್ಚು. ಪರ್ದು ಮಾತ್ರ ಬಾಜರೆ ಇಂದೆ ಬಂಜಾರ ತಿನ್ನೋಲಿಂದ ಬನ್ನಾಗ. ಮುಲ್ಪದಾಲ ಜಿಂದೆ ಪರ್ದನೇ ತಿನ್ನಲಿ ಅವಂದ. ಅಜ್ಜ, ಓ ಅಜ್ಜ, ದಾದ ತೂಪುನ. ಅಲ್ಲೇ. ಹಾಲಾತದ. ಪರ್ಂದನೆ ತೂಪುನೆ ಪರಬ್ಬೆ. ಈ ಜೋಡ್ ಬಂದನು. ಅಮರ್. ರಡ್ಡು ಜನ ಪಟ್ಟದ ತಿಂಡಿ. ಅಲ್ಲೇ ಅಮರ್ ಪರ್ಂದ್ರ ಮತ್ತೆ ಪಟ್ಟು ತಿನ್ನೋದು. ಅವು ತಿನ್ನೋಳಿಯಾ ತಿನ್ನರ ಬಲ್ಲಿಗೆ. ಬಲ್ಲಿಗೆ. ಅಮರ್ ಪರಂದು ತಿಂದ್ರೆ ಬಲ್ಲಿಗೆ. ಅಂದ್ ಪನ್ಪುದು. ಓ ಪುಣ್ಯಾತ್ಮ. ಆಚಾರ್ಯ. ಇತ್ತಿನ ನಾಯಿನ ಪರಂದು ಅವೆಲ್ಲ ರಡ್ಡು ಎಂಕಿಲೆ ಕೊರಿಯಾನೆ ಈ ರಡ್ಡು ಪೂಜೆ ಪಂದ್ರೆ ತಿಂದು. ಓ ಅಜ್ಜ, ಆಚಾರ್ಯ, ಓ ಆಚಾರ್ಯ, ಇಲ್ಲಡೆ ಬಲೆ. ವಾಜರ. ಅಜ್ಜ. ಜರ. ಓ ಆಚಾರ್ಯ, ಅಜ್ಜ, ಅಜ್ಜ ಕೆಂಡಿ ಕೇಳು. ಅಲ್ಲಿ ಅಜ್ಜ. ಪುಣ್ಯಾತ್ಮೇದಿ. ಆ ನರಮನೆ ಪತ್ರೆನ್ ತೂಯನ ಅಂಚನೆ ಪಿರನೆ ಪೋಯಿಜ್ಜ ಇತ್ತೆ ಬರಡ್ದು ಗೊತ್ತು ಪೋಡ್ದು ಗೊತ್ತಿಜ್ಜ ಅಂಚತ್ತಿ ಈ ಓಡೆಗೆ ಪಿರಾವುಡಿನ ಅಜ್ಜೆ ಕೊರ್ನಿ ರಾಯದಗ್ಲಿನ ತೂಂಡ ಬಾರಿ ಒಂಜಿ ಮೋಕೆ ಮೊಳೆ ದಾದನ ಕೊರ್ನಿ ಐನು ಪರಂದು ಇಂಚಿವಲ್ಲ ಅವ್ವ ಅತ್ತಿತ್ತರ ಯೋಚನೆ ಮಾಡ್కుನಿ ಯಾನು ಕೊರ್ನಿ ಐನು ಪರಂದು ಅಂದು ಐಟ್ಲ ಪಿರ ರಡ್ಡ ಅಮರ ನಂಕು ಕೊರ್ನಿದ್ರ ಅರ್ನ ಬಡವ್ಗೆ ಯಾವುಂಡ ಇಂಕ ದಾನ್ನ ಒಂಜಿ ವಿಸ್ಮಯದ ಲೆಕ್ಕ ಅದು ಬೋಂಡಪ್ಪ ಎಂಚಿನ ಅಂತ ಗೊತ್ತಾಗ ಇರೆಗೆ ಏಪಲ ಅಂಚೇನಿ ಬೊರ್ಚಂದಿನನೇ ನಿಪ್ಪುನು ಬೋಡಪ್ಪನ ನೀನು ಊಳೇನು ಜರಿ ನಮಕ್ ಹೂ ಗೊತ್ತಾಡ ಸಾಧ್ಯ ಉಂಟು ಬಲ್ಲಗೆ ದೇವಿಯರ ಮೂಲ ಅಂಚಿನಂದು ಏರೆ ಗೊತ್ತು ಆಯ್ ಪಂಡೆ ಪೋಯಿನವೇ ಊರು ಇತ್ತಿನನೇ ಚಾಗೆ ತಿಂದಿನನೇ ಚೆನಸ್ ಕೊರ್ನವೇ ಪಾಪ ಏತ್ ಊರು ತಿರುಗುದಿರ ಅದ ಏರೆ ಗೊತ್ತು ಪುಣ್ಯ ಅದು ಇಂಚಿನಗ ಮಾತ ಉಳ್ಳೇರಿಯ ಅವ್ವಂದು ಮೂಳು ತಿಂದ್ರೆ ಬಲ್ಲಿಗತ ಇಲ್ಲ ಅಡದಿ ನೋಡಿಗೆ ಅರಮನೆಟ್ ನಮ್ಮ ಅಂತ ಪಟ್ಟದು ಅವು ಇಜ್ಜಿಂದೆ ಬನ್ನದು ಬುಗದಾದ ಮಲ್ಪುನಿ ಇಂದು ನಮ್ಮ ಕರ ಜನಕ್ಕೆ ಮಾತ್ರ ಇತ್ತೆ ಈ ನರಮನೆ ಕೊರಿನ ಪ್ರಸಾದ ನಾವು ತಿಂತಿದ್ದೀನಿ ಅಂಡ ಆಯ್ ಪನ್ನೆ ಅಂಚಿನ ಪಟ್ಟದು ತಿಂದ್ರೆ ಬಂಡಿ ಅವಳ ಒರ್ತಿ ಎತ್ತು ಅಂದು ಇರುವೆ ಇಲ್ಲ ಅತ್ತ ಈ ಪ್ರಸಾದ ನಾವು ತಿಂದ್ರೆ ಮಾಡದು ನಮ್ಮ ಮೂಳೆ ಪಾತೋರ ನಿಂತು ಮೀಯೋಡು ಶರೀರ ಶುದ್ಧಾಚಾರ ಮಾಡ್ತೋಡು ಮಕ್ಕ ಬಾಗಿದ ಪ್ರಸಾದ ಪಟ್ಟೋಡು ನಮ್ಮ ಬಾಯಿನ ಪೋಯಿ ಬಲ ಪೋಯಿ ಮಹಾಮಂತ್ರಿ ವಿಕ್ರಮೆ ಅರಸುನ ಕೈತವರು ಜೀತದ ಲೆಕ್ಕ ರಾತ್ರಿ ಬಗೆಲು ಬಂದೆ ಅಧಿಕಾರಕ್ಕೂ ಬಡ ಆಗ ಸಂತಾನ ಇಜ್ಜಿ ಇಂಚ ಇನ್ನಿದು ಯಾರೇ ಈ ನಾಡ್ದ ಅಧಿಕಾರ ಬತ್ತಳು ಬೆಂದಿನ ಬೆನ್ಪಾಟಿಗೆ ಎತ್ತು ಅಣ್ಣ ಇತ್ತೆ ಮಾತ್ರ ದಾನೆ ಮಲ್ಪುಯಪ್ಪ ಯಾನು ಪೂದ ಮಾಲನ್ನು ಕೈ ಮಾಡ ಹುಚ್ಚು ಯಾನು ಪೇರನ್ನು ಅವು ಕಲ್ಲಿನ ಪೇರಾಪು ಅರಸು ತೀರ್ಥಯಾತ್ರೆಗೆ ಪೋತೆ ನನ್ನ ಬರ ಇದೆ ಇತ್ತೆ ಅಯ ಬತ್ತಂದ್ರಲ್ಲಗೆ ಅಪ್ಪಗಂದಣ್ಣ ಈ ವಿಕ್ರಮ ಎಂಚ ಸೈಸಾವಣಿ ಎಂಚ ಸೈಸಾವಣಿ ಆಯರಿ ಒಟ್ಟಿಗೆ ಇತ್ತೆ ಆಯಲ ತೋಜೆ ಓದಿ ಈರ್ ಪೊಗ್ಗಿನಲ್ಪ ಪೋಪುಂಡೆ ಪೂರ ಅವಂದು ಗೊತ್ತು ನನಗೆ ಪಂಡೊಂದು ಬರ್ಪಾಗ ಅತ್ತೆ ಆಚಾರಿ ಕೊಟ್ಟೆ ಒಂಜಿ ಮಜ್ಜಿಡು ಸೂಲು ಹಾಕೊಂಡು ಈರ ಪೊಗ್ಗಿನಲ್ಪ ಪೂರ ಪೊಗ್ಗಿನಲ್ಲ ಹಾಕೊಂಡು ಅಂದಿಯ ಅವು ನಿನ್ನ ದೋಷ ದಾಯ ಗೊತ್ತಿಲ್ಲ ನಿನ್ನ ಮೌನಿಡು ಎಂಚ ಯಾನ್ ತೂದು ಪೋಪುನೆತ್ತ ಸಬ್ಬಾಸ್ ಸಬ್ಬಾಸ್ ಅಂಚಂಡ ಯಾನುಳ್ಳ ಯಾನುಳ್ಳ ಅಂತ ಬಣ್ಣ ಮುಲ್ಕಿ ಸೀಮೆದ ಪಟ್ಟ ತಿಕ್ಕೋಡು ಬಂಡದು ರಾತ್ರಿ ಪಗಲು ಪುಣೆ ಪುಣೆ ಅಂದ ತೀರ್ಥಯಾತ್ರೆಗೆ ಪೋಯಿ ಓ ಬಡಕಾಯಿಗೆ ಪೋತೆಗೆ ತೆನ್ಕಾಯಿಗೆ ಪೋಂಡ ಬೇಗ ಕಡಲು ತಿಕ್ಕೊಂಡು ಬಡಕಾಯಿಗೆ ಪೋಂಡ ಹಿಮತ್ತ ಬೆಟ್ಟಡ್ದು ಅಂಚೆ ಜಾಗುಂಡು ಅಯ್ಯ ತಿರ್ಗದು ಬತ್ತೊಂದುಲ್ಲೆ ಬತ್ತೊಂದು ಎನ್ನ ಹೇಳಿಕೆ ಎನ್ನೊಂದು ಪಡ್ಬಿಡಣ್ಣ ನಾಲ್ಕಾರ್ಧ ಮುರ್ಗದ ಪಿರೌಡಂಜಿ ಬೀಲ ಓಡುಗೆ ಪೂರೆಡ್ಲ ಉಂಡವು ನಾಲ್ಕಾರ್ಧ ಮುರ್ಗೋಡು ಪೂರೆಡ್ಲ ಉಂಡ ಯಾರು ತುಯಿನೆಟ್ ತುಯಿನೆಟ್ ಬೀಲ ಇಜ್ಜಂದ್ರೆ ನಾನು ತೂತಿಜಿ ತೂತಿಜಾನ ತೂತಿಜಿ ನಾಲ್ಕು ಓಳು ಹಿಮ ಕರಡಿನುಂಡು ಯಾ ತೂತಿಜತ್ತೆ ಅಂದ ಸೂರಕ್ಕೆ ಒಂಜಿ ಸಂಗತಿ ಊರ ಗೊತ್ತಿಜ್ಜದೆ ಪಣಿರವಲ್ಲಿ ಅದ ಯಾ ತೂಯಿನೇ ಬಣ್ಣ ಮುರ್ಗೋಡೊಂದು ಸುರುಗು ಬಡ್ಡ ಐದು ಬುಕ್ಕ ತಿನ್ಕಾಯಿನಲ್ಲ ಅಂಚ ಅವು ಈ ನಟ್ಟು ಹೇಳಿ ಬೊಕ್ಕ ತಿರ್ಗೋಡುತ್ತೆ ಅತ್ತ ಅಂಚ ಅಂಚ ಈ ನಟ್ಟುಗು ಯಾನೊಂಜಿ ಬೀಲ ಉಲ್ಲೆ ಯಾನು ಮುರ್ಕೋಣ ಏನ್ ಅತ್ತ ಯಾನು ಮುರ್ಕೋಣ ಓ ಅಣ್ಣ ಉದಾಹರಣೆ ಕೊಡಿ ಉದಾಹರಣೆ ಹಾಪು ನಾವು ಮಾತೆಗಳ ಮಾತಾ ಉದಾಹರಣೆ ಹಾಪು. ಕೊಡ್ತಿಂದ ಈ ಕೆಟ್ಟ ಕೊಡ್ತೀಯ. ಇದು ಯಾ ನೀರು ಉಲ್ಲೇನಾ? ಉಳ್ಳಾಣ ನಿಕ್ಕು ಗೊತ್ತುಂಡ? ಏನ್ ಗೊತ್ತುಂಡು? ಯಾನ ಉಲ್ಲೆ ಇತ್ತೆ ಈತೆ ವಿಷಯ. ಎಂತ ಚಂದಣ್ಣ ಈ ಬೇಲೆ ಬೇಗ ಅವು ಆಯೇ ಬತ್ತಿನ ಪೊರ್ತುಡಿ ಅವು ಅವ ಎನ್ನೆದ್ರು ವಿಕಾರ ಮಲ್ಪರೆ ಅಂತ ಕೂಲಿ ವಿಂಟವ ಇಂಕ ಇತ್ತೆ ಬೊಕೆ ಇಂಚೆಲ ಮಲ್ಪೊಡಿ ದುರ್ಯಾನಿ ಅಲ್ಲ ಅಪ್ಪನ ಅವಳು ಬೇಲೆ ಮಲ್ಪೊಡು ಅಂಚಂದನ ಬಾಲೆನತ್ತ. ಸೂಚನೆ ಕೊಡ್ತೆ ಒಲ್ಲ ಮಗ ಬಾಲೆ ನಾಗಣ್ಣ ಬಲ. ಪೊರ್ತುಗು ಒರೊರ್ದೆರಣ ಇರ್ನ ಲೆಪ್ಪಾಂಡು ಪಾರೊಂದು ಬತ್ತೆ ದಾದಾ ಓಡೊಂದು ಬನ್ವರಿ. ಭೋಜೆ ಕೊಣದು ಏಪ ಎಂಕ್ ಕೊರಿಯೇನು ಐಡ್ದ ಬಕ್ಕ ನಿನ್ನ ಮಿತಿ ಏತು ನಿರೀಕ್ಷದಿ ಒಂದೆ ಮಗ ಅಂದೆ ಓ ಕಂಡೋಡರಿ ಬೆರಿ ಬಗ್ಗಾದ ತರೆ ತಗ್ಗಾದ ರಾತ್ರ ಪಗಲು ಆ ಮಣ್ಣುಡು ಪೊರ್ಂಬುದಾಯೇ ಎಡ್ಡೆ ಬುಳೆಗೆ ಪುಡು ಅಂದು ಅತ್ತ ಅವೇ ರೀತಿ ಒರಿ ರಾತ್ರ ನಿದ್ದೆ ಕಜ್ಜರ್ದು ಪುಳ್ಯ ಮುಟ್ಟ ನರಕ ಬತ್ತದು ತಾನೆಕ್ಕು ತಾನೆ ಮಲ್ಪೆದಾಯೇ ಅಂದು ಅತ್ತ ಓಳೊಂಜಿ ಪೆತ್ತ ಒಂಜಿ ಪಜಿರ್ ಮಿತ್ತು ಫೋನುಂಡು ಅವು ಎಕ್ಕ ಜಿನ್ಲ ನಾಲಿ ಉದ್ದ ಮಲ್ತದು ಐನ್ ಕರ್ತು ತಿನ್ಪುಂಡು ದಾಯೇ ಬಡವುಗು ಬಂಜಿಗು ಬೋಡಾದು ಅಂದಪ್ಪಾಜಿ ನರಮಾನಿ ಈತ ಮಾತ ಮಲ್ಪುಣಿ ದಾಯೇ ಬೇಣು ಬಂಜಿಗು ಐದು ಬಕ್ಕ ಎಡ್ಡ ಜಾಗಡು ಉಂಟು ಮೆರೆವರೆ ಅಂದು ಅತ್ತ ಅಂದು ಅಲ್ಲ ಮಗ ಓ ಇತ್ತ ದುಂಬುದಲೆ ಕಾಣ ಅತ್ತ ರೂಪಡು ಪರ್ಲುಲ ಪ್ರಾಯಡು ಜವಣ್ಣಲ ಆನೆ ಬಲತ್ತ ಬಾಲೆ ನೀನು ತೂನಗ ಭಾರಿ ಸಂತೋಷ ಆಪುಂಡು ಅಂದೆ ಅಪ್ಪಾಜಿ ಒಂದು ಓ ನೀನ ನಿನ್ನ ಮಗಲೆಕ್ಕೂ ನೀ ತಂಕುದಿನಿ ಅಂದು ಪುಟ್ಟ ಒಯ್ಕಲ ಕಮ್ಮಿ ಮಲ್ದಿನಾರಿ ಇರತ್ತು ಕಮ್ಮಿ ಇತ್ತು ನಮ್ಮ ಅಂದು ಅಲೆ ಆಂಡ ಐತ ಲೆಪ್ಪುನ ಕಾರಣ ಪಂಚ ಓ ನಮಗ ನರಮನಿ ಮಿತ್ತು ಬೋ ಯಗ್ಗಳೋದ ಬೀಜಂ ಕೆಲಂ ಸಿಡಿದು ಪೆರ್ಮರವಾಗದೆ ಎಳಗರು ಎತ್ತಾಗದೆ ಮಿಡಿ ಪಣ್ಣಾಗದೆ ದೇವರೊಲ್ಮೆಯ ದಿರಲ್ ಕಾಲಾನು ಕಾಲಕ್ಕೆ ತಾಂ ಬಡವಂ ಬಲ್ಲಿದನಾಗನೆ ಬುಕ್ಕದೇನು ಅನ್ಪಣ ಅಂತಂದ ನೀನು ಒಂಜಿ ಮಿತ್ತುಕು ನೋಡುಂದು ಆಸೆ ಉಂಡು ಮಗ ಅಂದೆ ಏಕ್ ಅತ್ತು ಆವಂದು ಆಪುಜಿ ಆವ್. ಮೂಜಿ ಶಬ್ದ ಪಣಿರ ಬಲ್ಲಿ ಆವ್. ಎನ್ನ ಬೆರಿಯೇ ಬರೋಡು ಆವ್. ಬತ್ತದು ಪುಟ್ಟುಡು ಅಂತ ಆವ ಆಂಡ ಆಂಡ? ಅಂಚನೆ ಮಲ್ಪೊಡು ಅವಳು ಏನ ಎಂಚಿನ ಬಾಕಿ ವಿಷಯ ಪಾತಿಲ್ಲ ಆವಪ್ಪ. ಆಂಡ ಆವ. ಯಾರು ಪಲ್ಲೆ ಕೊನೆ ಬಲವಾಯ್ ಎಂದು ಕೆಲದಿನ ಕರೆಯಲು ದಿನ ಮುಂದೆ ಗರ್ಭವನಾದು ತನ್ನಯಗಾಂತನಿಗೆ ತಿಳುಗಲ್ಗೆ ಸಂತಸವಂತ ಅವನಿಪನು ಆಯ್ ಅಂಚನೆ ಎನ್ನ ಊರ್ದ ದೇವಸ್ಥಾನಕ್ಕೆ ಪೋತಾಂಡು ಅವಳ ಪೂಜೆ ಕಟ್ಟದಾಂಡು ಅಂಚ ಅರಮನೆಗೆ ಪೋయింದು ಈ ಸಾಧ್ಯ ಮಾಡ್ಬಿಡ ತೂಕ ದಾಡಾಪುಡು ತೂಕ ಮಗ ಓ? ಏತೋ ದಿನಡ್ದು ಕಾತೊಂದಿತ್ತ ಇತ್ತು ಬಂಗಾರು ಪಾಡ್ನೆ ಈ ಸಾದಿಡೆ ಏರು ಬರ್ಪೇದು ಬಂಡದು ಉಂದ? ತಿಕ್ಕಿಯಣ ಹೇ. ಊರ ವೈಪು ದಾನೆಯ, ದಾನೆಯ. ಸಂಕಾಡ ಇಂದುಲೆನ್ನ ಬೇಲೆನೆ ಓರಲ್ಲ ಬಲ್ಲದ ರೇಟ್ ಕುಳ್ಳೋಣ್ಣೆ ಬೆನ್ಪುಣ್ಣೆಂದು ಸಾಧ್ಯ ಬಾಬುನಕ್ಲು ಇತ್ತಿನಾಡು ಬಂಗಾರ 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 ಅಣ್ಣಾವು నేను ಪುರ ವೈತು ಕಡಪುನೆ నేను ಬರುಳ್ಳು ಬುಟ್ಟುಡು ಚಿರುಪುನಿ ಇಕ್ಲೆ ಸನ್ನಿ ಮೇರ್ದು ಫಾರ ತಳುವೇನೆ ಅಯ್ಯಿ ಅಂದಿಗ ಉಂದಯಾ ನಾನೇ ಉಂಡ ಸಂದು ಇಂದು ಮುತ್ತದ ಕಿರೀಟ ಇಂದು ಏರ್ನವು ಏರ್ನವು? ಇಂದು ಎನ್ನ ಅಮ್ಮೇರ್ನವು ನಾಳೆ ನಿನ್ನ ಅಮ್ಮೆರೆ ಅವ್ರದ್ದು ಅಜ್ಜರ್ನವು ಅರವತ್ತು ಜನ ಇಂದು ಹಿರಿಯಾಕ್ಲು ಆ. ಈ ಬಂಗಾರ ಏರು ನಿನ್ನ ಅಮ್ಮೆಲ ಬೋತೇರು ಅಜ್ಜರ್ಲ ಬೋತೇರು ಒರಿದನೆ ಈ ಎತ್ತ ಇತ್ತ ಯಾರು ಉಳ್ಳ ಯಾನೇ ಪಾಟೋಡಾಯ್ನು ಈ ನಾಳೆ ಕಡಪುರ್ದು ಎನ್ನ ಮಂಡೆಗೆ ಎನ್ನ ಮಗಕ್ಕೆ ಅಂದ నేను ಕೊರು ದಿನ ಹೊಲ್ಪಾತ ನಿನ್ನ ಅಮ್ಮನ ಗಂಟಾತ್ ಮಾಯನ್ನ ಜೀವಣ್ಣ ಅವರಿವು ಪೋಯ್ಜಿಂಡ పోవు ನಿನ್ನ ಸೊಂಟ ವಯ್ತು ಅರಣ ಮಂಡೆ ಕಟ್ಟು ದುಂಬಾರು ಬರ್ತೊಂದುಲ್ಲನ ನಿನ್ನನ್ನು ತಡೆ ಬರ ಬೈದಿರೇನೆ ನಾಗಣ್ಣೆ ಒಂಜಿ ಹೆಜ್ಜನು ದುಮ್ಮುದಿಯನ್ನ ಕಾರು ಕಡ್ಪೆಯಾನು. ಹುಟ್ಟುದು ಮೂಜಿ ಶುಕ್ರವಾರ ಕಡಿತುಜಿ. ಪಜಿರು ಆಡೆತ್ತಿನ ಬಂಗಾರು ಪದ್ದಿನ ಕೊರ್ಪಾಯ ಕೊರ್ಪಾಯ ಐನು ಒಲ ಒಯ್ಪುನ ತಡಪೆರ ಬತ್ತಾಂದಿತ್ತನ ನಿನ್ನ ಈ ತುದ್ದದ ಕಾರ್ ಬತ್ತದು ಪದೆಗೆ ಬಿಟ್ಟು ಜಾಗ್ರತೆ. ಮಗ ಬಾಲೆ ಛೇ ಆಶ್ಚರ್ಯ ನಾವನುಂಡು ಜನನ ಎಂಕೆ ನಮ್ಮ ಸ್ಥಿತಿಗೆ ಬತ್ತು ಒತ್ತಿಯಾನೆ ದಾಯ ಗೊತ್ತಾಂಡ ಯಾನ್ ಪಂಪುನ ಸಾದಿರ ಅಡ್ಡ ಉಂತೊಂದು ಕಾಸು ಕುಳ್ಳುದು ಅವೇನು ಕೊರು ಉಂದೇನು ಕೊರದು ಕಿರಿಕಿರಿ ಮಲ್ಪರ ಶುರು ಮಾಡ್ತಿ ಓಲ್ ಇತ್ತಂದು ಎಂಕೆ ಗೊತ್ತುಜಿ ಪಾರೊಂದು ಬತ್ತ ನಾಲ್ ಪೆಟ್ಟು ಕುಳ್ಳದ ಆಯ್ ಬೆರಿ ಬತ್ತಿ ಅತ್ತ ಈ ಬರ್ಪುಜಿ ನನ್ನ ಜೂವನ ಪೋಪಿದ್ರಮ್ಮ ಪುಣ್ಯಾತ್ಮೆ ಅಂದ ಮಗ ಇನ್ನ ಪುದಾರೆ ಅಂತ ಊರು ಓಲು ಇಡಗಿ ನಾನು ದುಂಬು ದೂರ ಪೋಪುನಿ ಒಂಚೂರು ಪಡುವನಮ್ಮ ಓ ಓ ಮಂತಿರ್ಲು ಕೈ ಮುಗ್ಗಿ ಎಟ್ಟೆ ಮುಳ್ಳನಮ್ಮ ಈ ಮುಳ್ಳನಮ್ಮ ಹೊನ್ನೇರೆ ಆಡೆಂಚಿನ ಅಯ್ಯೋ ಏನು ಗುರ್ತಂಡ ಗುರ್ತಂಡ ಅಂಚಿನವು ಎಲ್ಲ ಸಾಂಕಣದ ಮಗೇತ್ತ ಇದು ಎಂಕಿ ಗೊತ್ತೇ ಇದ್ದತಿ ಐನೂರು ಪ್ರಚಾರ ಮಾಡ್ಕೊಂಡಿದ್ದಾಯಿ ಮಡಿಪಾದ ಇನ್ನ ಮನಸ್ಸು ಏತು ಮಲ್ಲೆ ತುಲೆಗೆ ಓ ಸತ್ಯ ಅನ್ಪೆ ಸತ್ಯನ ಬಲ್ಲೆ ತಿರ್ತು ಭೂಮಿ ಅಪ್ಪೆ ಮಿತ್ತು ನಾರಾಯಣ ದೇವಿ ಈ ದೇವರಿಗೆ ಸರಿ ಬಂದ್ಪುಣ್ಯಾನ್ ಅವು ಪಣ್ಣುಡತ್ತೆ ಎಂಕ್ ಸುಳ್ಳು ಬಣಿಯರ ಬಲ್ಲಿ ವಂಚನೆ ಮಲ್ಪೆರ ಬಲ್ಲಿ ಅಂದು ಯಾನು ವಂಚನೆ ಇನ್ನು ಜನ್ಮಡು ಎಂಕ್ ತೆರಿಯಾನ್ ಸತ್ಯ ಅನ್ಪೆ ಪಣ್ಣೆಪ್ಪ ಇರು ಬುಲಿಪುಳಿದಾಯಗಪ್ಪ ಇಕ್ಕೆ ಎಂಕ್ ಎಡ್ಡ ಸಂಗೀತ ಕೇಂಡ ಬುಕ್ಕ ಎಡ್ಡ ಇಸಯ ನಡತ್ತುನ ಎಂಕ್ ಊರ್ಕಾರು ಊರ್ಕಾರು ಕರ್ಲು ಕರಬುನದೆ ಅದ ಅಂಚನೆ ಈರ್ನ ಇಸೆ ಎನ್ನಿನಾಗ ಯಾನು ಈರ್ನವಳು ಗಾನದ ಎರು ಬೆಂದಲಕ್ಕ ಬೆಂತಿಗ ಅವು ಬೆಂತಾರ ಮಾತ್ರ ಯಾರು ಇಚ್ಚು ಮಲ್ಪುಜತ್ತೆ ಅಂಚನೆ ಇರಗ ತೊಂದ್ರೆ ಅನಗಂಕ ಬೇಜಾರಾಪುಜ ಮಕ್ಕ ಆವಂದೆ ಈ ಹುಡುಗೆ ಎನ್ನ ಮಗೆ ఆయన ಪುದಾರ್ ಗೊತ್ತುಂದೆ ಇತ್ತು ಬಂಡಿಜೆ ಕೇಂಡೆ ನಾಗೆ ನಾಗೆ ಹಾಗೆಂದ ನಾಗಿ ಅವಡ ನಾಗಣ್ಣೆ ಎಂದು ಪನ್ಪುನಿ ಅವು ಎಡ್ಡೆ ಅಲ್ಲಿ ಅವು ಎಡ್ಡೆ ನಾಗಣ್ಣೆ ಬುಕ ಎಡ್ಡೆಡ್ಡೆ ಪುದಾರ್ ನಂಗೆ ಇಜ್ಜತ್ತ ಇಂಚಿ ಬಾರ್ದು ಮಾತ ನಾಯ್ದ ಪುದಾರ್ ನರಮನೆಗ ನರಮನೆ ಪುದಾರ್ ನಾಯಿ ಈ ಒಡುಗರ್ದ ಯಾನಂಚತ್ ಈ ತುಳುನಾಡ್ದ ಒಂಜಿ ಆರಾಧ್ಯ ದೇವರ ಮಂಡ ನಾಗೆತ್ತ ದೇವರನ್ನ ಪುದಾರ್ ನರಮನೆಗೆ ದಿಂದ ಎಡ್ಡೆ ನಂಕ್ ಮಾತ ಕೊರಪ್ಪಳು ಚೀಂಕುರು ಮಾಚು ಕೇಚು ಇಂದು ಮಾತ ನಂಕ್ ಅವಳ ನಕ್ಷತ್ರ ಕೂಡ್ದು ಬರೋಡು ಎಡ್ಡೆ ಪುದಾರ್ ಅಂಚ ಬಾಳೆ ಎಂಕ್ ನಾಗವನ ತೋಲು ತಿಕ್ಕದಿನಿ ಹಿರಿಯಗೆ ಅಂದು ಅಂದು ಎಂಕ್ ದಿನೋಲ ಈ ದೇವರೇ ಕೈ ಮುಗ್ಯಂದ ಯಾನದಲ್ಲ ಗೆತ್ತೊಂದಿದ್ದೀನಿ ಇಂದ ಬಾರಿ ಒಂಜಿ ಈತ ಗೆತ್ತನೋಡಂಡ್ಲ ಯಾನ್ ದೇವರೇ ಕೈ ಮುಗಿ ಸ್ವಾಮಿ ಭಕ್ತಿ ಅಂಚ ನಾಗವನ ತಡೆ ಪೋನಾಗ ಒಂಜಿ ಮುಂಡೆವುದ ಬಲ್ಲೇಡು ಒಂಜಿ ಪೆರ್ಗುಡ್ದ ಕಿನ್ನಿ ಬುಲ್ತು ಲೆಕ್ಕ ಕೇಂಡು ಅಂಚ ಆ ಬಲ್ಲೇಡು ಅಂದು ಆ ಬಲ್ಲೇಡು ಈ ಬಾಲೆ ಅಂಚ ಮೆಲ್ಲ ಬೋದು ನಿಲ್ಕೆ ಅಂದೆ ನೀ ನಿಲ್ಕುನ ಅಭ್ಯಾಸ ಉಂಡೆ ಜೋರು ಅದು ಗುಟ್ಟು ಬಿನಿಯಾರೆ ನಿಲ್ಕುದುನಗ ಇದೇ ಉದ್ದ ಪೆಲಕ್ಕಾಯ್ದ ಗಟ್ಟಿದಲೆ ಕೊಂಡು ತಿಂಡಿನ ಕಟ್ಟ ಅಂದು ಎನ್ನ ಕರ್ಲು ಚೊರ್ಕದಂಡು ಆ ಬಾಲಿನ ದೆತ್ತೊಂದು ಬರ್ತದೆ ಹಿಂದೆ ಇಂಚನೇ ನಿಲ್ತೊಂದು ಬರ್ತೀನಿ ಬದುಕೊಂಡು ಎನ್ನಿದ್ದೀಜಿ ಐನು ಪರ್ತಿಡಿದ್ದು ಏತು ದಿನ ಒಂಜಿ ತಿಂಗಳು ಪರ್ತಿಡಿತ್ತು ಆ ಬಾಲೆ ಅಂದ ಅಂಚಾದು ಅವು ಇತ್ತಾದ ಬಲತ್ತಿನಿ ಇಂಚಿ ಬ ಅಂದೆ ಆ ಬಾಲೆಲ್ಲ ಬತ್ತದ ತಾನ್ಕದು ಮಲ್ಲೆ ಮಲ್ತದು ನನ್ನ ಈರ್ಗರ ದಾಯ ಪಂಪು ನಿಮ್ಮ ಅನ್ಪಂದ ಇತ್ತೆ ಈಗ ಅರಮನೆಗೆ ಈಗ ಪರಿಚಯ ಮಾಡ್ಕೊಳ್ಳಲ್ಲ ಎತ್ತೊಂದು ಬನ್ನಾನೆ ಈ ಹುಡುಗಿ ತುಂಬ ಬಲ್ತಂದು ಬತ್ತೆ ಮಾತು ಬರ್ತಾನ ಕಳುವೇರಿ ಬತ್ತೇರಿ ಆ ಕಳುವೇರಿ ಉಳ್ಳೆ ಎಂತ ಉಳ್ಳೆ ಕಳುವೇರಿ ಈ ಬಾಲ ಪರ್ಪುಜಂಡ ಜೀವನ ಪೋಪಿದ್ರು ಪುಣ್ಯಾತ್ಮ ಏತು ಮಲ್ಲ ಬಿಸಿ ಅದಿಪ್ಪತ ಎಂಕೊಂಜಿ ಜೀವದಾನವಂತ ಒಂಜಿ ಪುಣ್ಯಾತ್ಮ ಎಂಬಿ ಅಂದ ಅಂದಪ್ಪ ಬಾರಿ ಅಡ್ಡೆ ಹುಡುಗಿ ಅತ್ತಿ ಆ ಕಳ್ವಡ ಲಡಾಯಿ ಮಾಡ್ಪಡ್ಕ ಸರಿ ತುಯೇನು ಈ ಲಡಾಯಿ ಮಾಡ್ಪಡ ಕೆಲವು ಮತ್ತ ಕ್ರಮ ಅಂತ ಪಂಡತ ಅಂದಪ್ಪ ಪೂರ ಮತ್ತೆ ಬಕ್ಕ ಕಲ್ತಂಡಾವತ್ತೆ ನಡವಂತ ಕಲ್ಪೋಡು ಅದು ಕಲ್ತಂಡ ಕಲ್ಪೋಡು ಕಲ್ಪೋಡು ಕಲ್ಪಲೆ ಕಲ್ಪಲೆ ಅಂಚಂದಂಡ ನನ್ನ ಯಾನದಾಯ ಕಲ್ಪವನಿ ಈರ ಕಲ್ಪವನು ಬುಕ್ಕೆ ಈರ್ನ ಕೈತವನು. ಇಂದಿನ ಮಕ್ಕಳೇ ಮುಂದಿನ ಜನಾಂಗ ಜನಾಂಗ ಅಂಚ ನನ್ನ ಮಿಂಚಿನ ಜವಣ ಹಿಡ್ದಂಕ ಬೋರ್ಡ್ ಅಲ್ಲಿ ಅಗತ್ಯವಲೆ ಒಟ್ಟಾರೆ ಓಲೋಳು ಎಡ್ಡೆ ಸೀರೆ ನುಂಗೆರ ಬಂಡದ ಎಪ್ಪೆರ ಬರ್ಪುಂಡು ಕಾಪುನ ಜವಣ ಹಿಡ್ದಂಕ ಬೋಡ್ಚಿ ಮುಖ ಅಡ್ಡ ಅರ್ಧ ಮಂಡೆನ ಕೆತ್ತದು, ಅರ್ಧ ಮಂಡೆಗೆ ಜುಟ್ಟು ಕಟ್ಟದು, ಈ ಪುರಿಯಾಯಿ ನಾಯ್ದ ಲೆಕ್ಕ ಮಂಡೆ ಹಾಕೊಂಡು ಒಪ್ಪುನವಳು ನಂಗೆ ಬೋಡ್ಚಿ. ನಂಗೊಂಚೂರು ಮರ್ಯಾದ ನಿಷ್ಠಾವಂತ ಗೌರವದ ನಿಷ್ಠಾವಂತ ಸೇವಕರು ಹೆಂಗ್ ತಿಕ್ಕಂಡ ಬಾರಿ ಅಂಚಿನ ಬೋರ್ಡ್ ಅಂಚಾದ ನನ್ನೆ ತೊಂಬ ಇದೆ. ಇನ್ನು ಇತ್ತ ತಾತಿದೆ ನನ್ನ ನನ್ನ ಅರಮನೆ ಕೊರದೆ ಯಾನ್ ಈ ಬಾಲೆನ್ ಇರೆಗ್ ಕೊರಡು ಒಂದು ತೊಂಬತ್ತೀನಿ ನೀರು ತಾಂಕೊಡು ಈಗ ಬೋಡು ಇಂದ ಬಾರಿ ಮಲ್ಲ ಮನಸ್ಸು ಮಲ್ತರ ಪುಣ್ಯಾತ್ಮ. ಯಾನ್ ಕೇಂದ್ರ ಕೊರ್ತುವಾರ ಇರು ಈರ್ನ ಮನಸ್ಸು ಏತು ಎಡ್ಡೆ ಮೂಲೆಗೆ ಅರ್ಥ ಮಾಡ್ಕೊಂಡ್ರೆ ಸಾಧ್ಯ ಉಂಟು. ಎಂಕು ಬಾಡ ಬತ್ತಿನ ಪ್ರಯತ್ನ ಇರಿ ಏತು ಅತ್ತು ಓಲ ಮೃಗೊಲ್ಲ ಬಾಯಿಗೆ ಪೋಪುನ ಈ ಬಾಲಿನ ಕೊಳತು ತಾಂಕದು ಅರಮನೆ ಕೊಳತು ಸೇರಾವಡು ಮಾಡೋದು ಪ್ರಾಯ ಪ್ರಯತ್ನ ಮಾಡ್ತಾರೆ. ಇದಕ್ಕೆ ವಾರಿತು ಯಾರು ಬಳವಳಿ ಕೊರೋಡ ಇಂಕು ಒಂಜಿನ ಸರಿಯಾದ ಸ್ವಾಮಿ ಪಗಡೆ ಓ ಈ ಬಾಲೆ ನೀರು ತಾಂಕರ್ ನನ್ನ ಈರ್ನ ಆಸೆನ ಬುಡಿ ಪಟ್ಟ ಮಾಲ್ತ ಬೇಲೆಲ್ಲ ಮಲ್ಪು ಎಂದು ಅಂಚನ ಅವು ಅಂಜ ಅಂದೆ ಅದು ಕಂಡುಕೊಡ್ಲಿಕ್ಕೆ ಮಲ್ಪು ಅತ್ತ ಮಗ ಅಡ್ಡಬುರಿಯನ ರಸುಡೆ ಅಡ್ಡಬುರು ಅಡ್ಡಬುರು ಸೊಲ್ಮೆ ಸಣ್ಣ ಅಂಡೆ ಲಕ್ಕ ಬಾಲೆ ಲಕ್ಕ ಲಕ್ಕ ಮಾಮ ನಾಗಣ್ಣ ಎಂಜಲ ಧರ್ಮದ ಯೋಗ ಇದು ಬಾರಿ ಪೊರ್ಲದ ಬಾಲೆ ಒಂಜಿ ಭವಿಷ್ಯತ್ ಉಂಡು ಮೋನೆ ತುಲೆ ಉಂಡು. ಈ ಬಾಲೆನೇ ಇಂಕು ಕೊರ್ಪರದೆ ಆವ್ ಓ ಯಾನ್ ಈ ಬಾಲೆನ ಕೊರ್ಪುನೆ ಅತ್ತು ಅಂದು ಎನ್ನ ಕರ್ಲುನೇ ಕೊರ್ಪು ನಮ್ಮ ಅಣ್ಣ ಈಗಿನ ಕರ್ತೋದು ಎಂಕ್ ಬೊರ್ಚಿ ಅವು ಇಪ್ಪಾಡು ಬೇಲೆ ಮಾಡ್ಪಾರೆ ಇರೆಗ್ ಬೊರ್ಚ ಇರೆಗ್ ಈ ಬಾಲೆನ ಪೊರ್ಲುಡು ತಾಂಕೊಡಿ ಅಂಚತೆ ಈರೆಗ್ಲಂಚನೆ ಸಂಸಾರ ಅಜ್ಜಿ ಸಂತಾನ ಅಜ್ಜಿ ನಂಡ ಈ ಬಾಲೆ ಆಪುಂಡತ್ತೆ ಅಂಬಿ ಇತ್ತೇಂಡ ನಂಕ್ಲ ಅಂಜಿ ಉಪ್ಪಗಾರ ಅಂದಪ್ಪ ಅಂದ ಆವ್ ಸರ್ ಆವ್ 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 ನನ್ನ ದುಂಬುಗು ಈ ಬಾಲೆ ಎನ್ನನೇ ಬಾಲೆ ಎನ್ನನೇ ಬಾಲೆ ಲೆಕ್ಕ ಯಾನ್ ಹಿಂಗಾರು ಸಾಕು ನನ್ನಂತೆ ಪರರ ಬಗೆದೊಡ ಕೈಲಾಸ ನೆರೆಮನೆ ಅಕ್ಕು ಆವ್ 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 ನನ ಈ ಅಂಗಿ ಗುಂಟಾತು ನನ್ನ ಬೇತ ಕೊರ್ಪೆ ಒಂದು ಈರು ಕೊರ್ನೆ ಆತ ನಮ್ಮ ಅರಮನೆಗೆ ಸಂಬಂಧಪಟ್ಟ ನಾವು ತುತ್ತಾಯ್ತು ಬಂಗಾರ ಅವು ಒಂದು ಪೂರ ಬುದ್ಧಿವಂತ ಯಾರು ನನ್ನ ಮುಳ್ಪದ ಸರ್ವ ಅಧಿಕಾರಿ ಆಪ್ ನೆಟ್ಕೊಂಡ ಇಂಬೇನೆ ಆವ್ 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 ಇರು ಮತ್ತೊಂದು ಫೋನ್ ದಿಪ್ಪೋಡು ಈ ಬನ್ನಗ ಸುರು ನಮ್ಗೆ ಕೇಳೋಣ ಪೋಯ್ ಮಗ ನಮ್ಮ ಪೋಯ್ ಪೋಯ್ ಇಲ್ಲ ತಿಕ್ಕ ಮಗ ತಿಕ್ಕನ್ನ ಪತ್ತಡು ನನ ನೀನನ್ನು ಗೊಬ್ಬಾವೆ ನನ್ನ ಕಥೆ ಶುರುವಾಗು ಮಲ್ಪಾವೆ ಮಗ ನೀನ ಮುಳ್ಕಿ ಸೀಮೆ ನಿನ್ನವೋ ನಿನ್ನವು ಅಂಚಂದಂಡ ಬೆಕ್ಕ ಸರಿಯಾದ ವ್ಯವಸ್ಥೆ ಆವಡ್ದಂಡ ನನದ ಕಜ್ಜಂಚಿನ ಒಂದು